ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 20 ಎನ್ಮ 24. ಓಂ ಶಾಂತಿ. ಬೊಳ್ಪುದ ಮುರುಳಿ ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಮಲ್ಲ ಬಾಬಾ ನಿಕುಲು ಮಲ್ಲ ಜೋಕುಲೆಗೆ ಹೆಚ್ಚ ಕಷ್ಟ ಕೊರ್ಪುಜೇರು. ಕೇವಲ 2 ಶಬ್ದನು ನೆನಪು ಮಲ್ಪುಲೆ ಬಾಬಾ ಬಕ ಆಸ್ತಿ. ಪ್ರಶ್ನೆ: ಆತ್ಮಿಕ ಬಾಬನ ಮುಖ್ಯ ಕರ್ತವ್ಯವು ಐಟೆ ಬಾಬಾಗ ಮಜಾ ಬರ್ಕೊಂಡು. ಉತ್ತರ: ಪತಿತಿರನು ಪಾವನ ಮಲ್ಪನವು ಆತ್ಮಿಕ ಬಾಬನ ಮುಖ್ಯ ಕರ್ತವ್ಯವಾದುಂಡು ಬಾಬಾಗ ಪಾವನಾದ ಮಲ್ಪನೆಟ್ಟೆ ಮಜಾ ಬರ್ಕೊಂಡು. ಬಾಬಾ ಬರ್ಪಣನೆ ಜೋಕುಲ್ನ ಸದ್ಗತಿ ಮಲ್ಪೆರೆ, ಮಾತೆರನ್ಲ ಸತೋ ಪ್ರಧಾನದ ಮಲ್ಪೆರೆ ದಯಪಂಡ ಇತ್ತೆ ಇಲ್ಲಗ ಪೋಡಾಪುಂಡು. ಐನಿರ್ದವರ ಕೇವಲ ಒಂಜಿ ಪಾಠನು ಪಕ್ಕ ಮಲ್ತೊನ್ಲೆ ಯಾನ ದೇಹತ್ ಆತ್ಮಾದುಲ್ಲೆ. ಇಂದು ಈ ಪಾಠರ್ದು ಬಾಬನ ನೆನಪುಪ್ಪುಣು ಬೊಕ್ಕ ಪಾವನಾಪರ್. ಓಂ ಶಾಂತಿ. ಬಾಬಾಗಲ ಸಹ ನಿಕುಲು ಜೋಕ್ಲೇನು ಪವಿತ್ರ ಅದು ಮಲ್ಪನೆಟ್ಟೆ ಮಜಾ ಬರ್ಕೊಂಡು ಐನಿರ್ದವರ ಪನ್ಪೇರು ಪತಿತ ಪಾವನ ಬಾಬನು ನೆನಪು ಮಲ್ಪಲೆ ಸರ್ವೇರ್ನ ಸದ್ಗತಿದಾತ ಆರೋರಿಯ ಆದುರ್ಲಿರು ಬೇತೆ ಏರ್ಲಾತ್ತು ಇಂದೆಲ್ಲ ಸಹ ನಿಕುಲು ತೆರಿಯೊಂದಿರು. ಈತ ಅವಶ್ಯವಾದ ಇಲ್ಲಗ ಪೋಡಾಪುಂಡು ಹೆಚ್ಚಿನ ಪುರುಷಾರ್ಥ ಮಲ್ಪರೆ ಬಾಬಾ ತೆರಿಪವಿರು. ನೆನಪಿದ ಯಾತ್ರೆ ಮಸ್ತ್ ಅವಶ್ಯವಾದುಂಡು. ನೆನಪುರ್ದೆ ಪಾವನಾಪರು 5 ಬೊಕ್ಕ ವಿದ್ಯೆಯಾದುಂಡು ಸುರುಕು ಬಾಬನು ನೆನಪು ಮಲ್ಪಲೆ. 5 ಬೊಕ್ಕ ರಾಜ್ಯ ಭಾಗ್ಯ ಇಂದೆ ಕಾದೆ ನಿಕ್ಲೆಗೆ ಸೂಚನೆ ಕೊರ್ಪೇರು. 84 ಜನ್ಮನು ಎಂಚೆದೆತನುವ ಸತೋ ಪ್ರಧಾನ ಇರ್ದು ತಮೋ ಪ್ರಧಾನಪ ಏನೇನು ತಿರ್ತು ಜಪ್ಪ ಪಂದು ನಿಕ್ಲೆ ಗೊತ್ತುಂಡು. ಇತೆ ಕೂಡ ಸತೋ ಪ್ರಧಾನ ಅದು ಪೋಡಾಪುಂಡು ಸತ್ಯಯುಗ ಪಾವನ ಪ್ರಪಂಚವಾದುಂಡು. ಸತ್ಯಯುಗುಟ್ಟು ಒರಿಲ ಪತಿತೆರು ಪೂಜಿರು, ಸತ್ಯಯುಗುಟ್ಟು ಈ ಪಾತೆರಳು ಪೂಜೆ. ಪಾವನಾಪ ನಾವು ಮೂಲ ಪಾತೆರಾದುಂಡು ಇತ್ತೆ ಪವಿತ್ರಾಲೆ ಅಪಗನೆ ಹೊಸ ಪ್ರಪಂಚಡು ಬರ್ಪರು ಬೊಕ ರಾಜ್ಯ ಭಾರ ಮಲ್ಪೆರೆ ಯೋಗ್ಯ ಅದುಪ್ಪರು ಮಾತೆರ್ಲ ಪಾವನ ಒಡೆಯಪುಂಡು. ಅಲ್ಪ ಏರ್ಲ ಪತಿತೆರು ಪೂಜೆರು ಮೂಲ ಪಾತೆರ ಒಂಜೆ ಆದುಂಡು ಬಾಬನು ನೆನಪು ಮಲ್ಪನಿರ್ದವರ ಸತೋ ಪ್ರಧಾನ ಅಪರ್. ಬಾಬಾ ಹೆಚ್ಚಿನ ಪರಿಶ್ರಮ ಕೊರ್ಪುಜೇರು. ಕೇವಲ ನಿಕ್ಲೆನು ಆತ್ಮ ಪಂಡು ತೇರಿಲೆ ಪಂಡು ಪನ್ಪೇರು ಪದೇ ಪದೇ ತೇರಿಪೇರು. ಸುರುಕಿ ಪಾಠನು ಪಕ್ಕ ಮಲ್ತೊನ್ಲೆ ಯಾನ ದೇಹತ್ ಆತ್ಮಾದುಲ್ಲೆ. ಹಿರಿಯ ವ್ಯಕ್ತಿಲು ಹೆಚ್ಚಾದ ಓದುಜೇರು 2 ಶಬ್ದೊಡೆಯ ತೆರಿಪದ ಉಡುಪೇರು. ಹಿರಿಯ ವ್ಯಕ್ತಿಲಿಗೆ ಕಷ್ಟ ಗುರುಪುಜೇರು. ನಿಗ್ಲಿ ಗೊತ್ತುಂಡು ಸತೋ ಪ್ರಧಾನ ಇರ್ದು ತಮೋ ಪ್ರಧಾನ ಅಪನೆಟ್ಟು ಏತಿ ಜನ್ಮ ಪತ್ತಂಡು 53 ಜನ್ಮಲು ಪಂಡು ಪನ್ಪುಜೇರು. 84 ಜನ್ಮಲು ಪತ್ತಂಡು. ಇಂದು ಅಂತೂ ನಿಶ್ಚಯ ಉಂಡತ್ತೆ ಎಂಕುಲು ಸತೋ ಪ್ರಧಾನ ಆದಿತ್ತ ಸ್ವರ್ಗವಾಸಿ ಪಂಡ ಸುಖ ಧಾಮದ ಮಾಲೀಕಾದಿತ್ತ. ಸುಖಧಾಮ ಇತ್ತಂಡ ಐನೆ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಬಂದು ಪನೋಡಾಪುಂಡು. ಅಕುಲ್ಲ ಮನುಷ್ಯರೇ ಅಂಡ ದೈವಿ ಗುಣವಂತಾದಿತ್ತೇರು. ಇತ್ತೆ ಸಮಯಡು ಅಸುರಿ ಗುಣ ಎತ್ತಿನ ಮನುಷ್ಯರಾದುಲ್ಲೇರು. ಇಂದೇನು ಶಾಸ್ತ್ರಡು ಬರೆಯೋಡಾಪುಂಡು. ಅಸುರೇರು ಬೊಕ್ಕ ದೇವತೆಲ್ಲ ನಡುಟು ಲಡೈ ನಡತಂಡು ಅಪಗ ದೇವತೆಲ್ಲ ರಾಜ್ಯ ಸ್ಥಾಪನೆ ಆಂಡು. ಬಾಬಾ ತೆರಿಪೇರು ನಿಕುಲು ಸುರುಕು ಅಸುರಾದಿತ್ತರು. ಬಾಬಾ ಬತ್ತದು ಬ್ರಾಹ್ಮಣ ಅದು ಮಲ್ತದು ಬ್ರಾಹ್ಮಣರಿರ್ದು ದೇವತೆ ಅದು ಮಲ್ಪನ ಯುಕ್ತಿ ತೆರಿಪವಿರು. ಅಂಡ ಅಸುರೇರ್ನ ಬೊಕ್ಕ ದೇವತೆಲ್ಲ ಲಡೈದ ಪಾತೆರಣೆ ಇಜ್ಜಿ ದೇವತೆಲೆಗು ಅಹಿಂಸೋ ಪರಮದೈವಿ ದೇವತಾ ಧರ್ಮ ಪಂದು ಪನ್ಪೇರು. ದೇವತೆಲಂತೂ ಏಪಲ ಲಡೈ ಮಲ್ಪುಜೇರು. ಹಿಂಸೆದ ಪಾತೆರಪ್ಪೆರೆ ಸಾಧ್ಯ ಇಜ್ಜಿ. ಸತ್ಯಯುಗೊಟ್ಟು ದೈವಿ ರಾಜ್ಯಡು ಲಡೈ ಉಲ್ಪೊಡ್ದು ಬರ್ಪುಂಡು. ಸತ್ಯಯುಗೊಟ್ಟ ದೇವತೆಲು ಮುಲ್ಪ ಬತ್ತದು ಅಸುರೇರ್ನ ಜೊತೆ ಲಡೈ ಮಲ್ಪೇರೆ. ಅತ್ತು ರಕ್ಕಸೇರು ಅಲ್ಪ ದೇವತೆಲ್ಲ ಕೈ ತಲುಪೋದು ಲಡೈ ಮಲ್ಪೇರೆ. ಇಂದು ಸಾಧ್ಯನೇ ಇಜ್ಜಿ. ಇದು ಪರತ್ತು ಪ್ರಪಂಚವಾದುಂಡು ಬೊಕ್ಕ ಅವು ಹೊಸ ಪ್ರಪಂಚವಾದುಂಡು ಐದವರ ಲಡೈಯಾರೆ ಎಂಚ ಸಾಧ್ಯ. ಭಕ್ತಿ ಮಾರ್ಗಡು ಮನುಷ್ಯರು ಎಂಚಿನ ಕೇನ್ವೇರು ಅವು ಸತ್ಯ ಪಂದು ಪನ್ಪೇರು. ಕೆಲವೇರ್ನ ಬುದ್ಧಿ ಕೆಲಸ ಮಲ್ಪನೆ ಇಜ್ಜಿ ಸಂಪೂರ್ಣ ಕಲ್ಲು ಬುದ್ಧಿ ಆದುಪ್ಪೇರು. ಕಲಿಯುಗೊಟ್ಟು ಕಲ್ಲು ಬುದ್ಧಿ ದಕ್ಕಲು ಬೊಕ್ಕ ಸತ್ಯಯುಗೊಟ್ಟು ಪಾರಸ ಬುದ್ಧಿ ದಕ್ಕಲಾದುಪ್ಪೇರು. ರಾಜ್ಯನೇ ಪಾರಸನಾಥನ ಆದುಂಡು ಮುಲ್ಪ ರಾಜ್ಯನೇ ಇಜ್ಜಿ ದ್ವಾಪರದ ರಾಜ್ಯರ್ಲ ಸಹ ಅಪವಿತ್ರ ರಾಜ್ಯರಾದುಲ್ಲೇರು. ರತ್ನ ಜಡಿತ ಕಿರೀಟ ಇತ್ತಂಡು ಪ್ರಕಾಶದ ಬಂಡ ಪವಿತ್ರತ್ವದ ಕಿರೀಟ ಇಜ್ಜಂಡು. ಸತ್ಯಗೊಟ್ಟು ಮಾತೆರ್ಲ ಪವಿತ್ರ ಆದಿತ್ಯರು ಬಂಡ ಅಕಲಮಿತ್ತು ಪ್ರಕಾಶದ ದೀಪೋಪುಣು ಪಂಡತ್ತು. ಚಿತ್ರಡು ಪವಿತ್ರತೆದ ಸಂಕೇತವಾದ ಪ್ರಕಾಶನ ತ್ವಜಿಪವಿರು. ಈ ಸಮಯಡು ನಿಕುಲ್ಲ ಪವಿತ್ರ ಆದುಪ್ಪರು. ನಿಕುಲ ಪ್ರಕಾಶ ಒಲ್ಪೊಂಡು ಇಂದು ನಿಖಲೆಗ್ಲ ಗೊತ್ತುಂಡು ಬಾಬನೊಟ್ಟಿಗೆ ಬುದ್ಧಿಯೋಗೊಂಡು ಇದು ಪವಿತ್ರಪ್ಪ.
ಸತ್ಯಗೊಟ್ಟು ವಿಕಾರದ ಪುದರುಪ್ಪುಜಿ ವಿಕಾರಿ ರಾವಣನ ರಾಜ್ಯನೇ ಸಮಾಪ್ತಿಯಾಪುನು. ಇದು ರಾವಣನ ರಾಜ್ಯ ಮನ್ಪನೆಯನ್ನು ಸಿದ್ಧ ಮಲ್ಪೆರೆ ಮುಲ್ಪ ರಾವಣನ ತೊಜ್ಪವೆರು. ರಾವಣನ ಪ್ರತಿ ವರ್ಷಲ ಪೊತ್ತವೆರು ಅಂಡ ಪೊತ್ತುದು ಪೋಪುನನೆ ಇಜ್ಜಿ ನಿಗುಲು ರಾವಣನ ಮಿಟ್ಟು ವಿಜಯನು ಪಡೆಪರು. 5 ಬೊಕ್ಕ ಈ ರಾವಣ ಉಪ್ಪುನೆನೆ ಇಜ್ಜಿ ನಿಕುಲು ಅಹಿಂಸಕರಾದುಲ್ಲರು. ಯೋಗ ಬಲೊಡ್ದು ನಿಕಲ್ನ ವಿಜಯ ಆಪುಂಡು. ನೆನಪದ ಯಾತ್ರಿಡ್ದು ನಿಕಲ್ನ ಜನ್ಮ ಜನ್ಮಾಂತರದ ಮಾತ ವಿಕರ್ಮಲು ವಿನಾಶ ಆಪುಂಡು. ಜನ್ಮ ಜನ್ಮಾಂತರ ಪಂಡ ಏ ಪೊರ್ದಿಂಚಿ ಏಪ ವಿಕರ್ಮಲು ವಿನಾಶ ಆಪುಂಡು. ಸುರುಸುರುಕು ನಿಕುಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲೆ ಬೈದರು. ಸೂರ್ಯವಂಶದಕುಲೆ 5 ಬೊಕ್ಕ ಚಂದ್ರವಂಶದಕುಲು ರಡ್ಡು ಕಲೆಕುಲು ಕಡಿಮೆಯಾದ ಬಿಡ್ಕೊಂಡು 5 ಬೊಕ್ಕ ನಿಧಾನವಾದ ಕಡೆಕುಲು ಕಡಿಮೆ ಒಂದು ಪೋಪುಂಡು. ಈತೆ ಮೂಲ ಪಾತೆರ ಬಾಬನ್ ನೆನಪು ಮಲ್ತದ್ದು ಸತೋ ಪ್ರಧಾನ ಆದ ಪುನವು. ಏರ್ ಕಲ್ಪದ ಪಿರೌಡು ಸತೋ ಪ್ರಧಾನ ಆದಿತ್ತರೋ ಅಕುಲೆ ಆಪೇರು ನಂಬರ್ ವರ ಅಂತ ಉಪ್ಪೇರು. 5 ಬೊಕ್ಕ ಡ್ರಾಮ ಅನುಸಾರ ಬರ್ಪೇರು ಪಂಡದಲ್ಲ ಸಹ ನಂಬರ್ ವರ ಅದೇ ಬರ್ಪೇರು. ಬತ್ತದ ಜನ್ಮ ದೇತೊನ್ವೇರು ನಾಟಕ ಏತು ವಿಚಿತ್ರವಾದುಂಡು ಅಂಚನೆ ವಿಚಿತ್ರವಾದ ಮಲ್ತದನು. ಇನ್ನೇನು ತೆರೆಯೋಂಟ್ರೆಗ್ಲ ತಿಳುವಳಿಕೆ ಬೋಡು ಎಂಚ ನಿಕುಲು ತೀರ್ತು ಜೈದರು. ಇತ್ತೆ ಕುಡ ಏರೋಡು ನಂಬರ್ ವಾರ ಅದೇ ಉತ್ತೀರ್ಣ ಆಪರ್. 5 ಬೊಕ್ಕ ನಂಬರ್ ವಾರ ಅದು ತೀರ್ತು ಜಪ್ಪರ್. ಸತೋ ಪ್ರಧಾನ ಅದು ನಾವು ನಿಕಲ್ನ ಗುರಿ ಉದ್ದೇಶ ಅದುಂಡು. ಮಾತೆರ್ಲ ಪೂರ್ಣ ಅಂಕುನು ಪಡೆಪುಜೇರು. ನೂದು ಅಂಕೊರ್ದು ಪತ್ತದು ಕಡಿಮೆಯ ಒಂದು ಓಪುಂಡು. ಆಯ್ನಿರ್ದವರ ಮಸ್ತ್ ಪುರುಷಾರ್ಥ ಮಲ್ಪೋಡಾಪುಂಡು. ಈ ಸಮಯಡೆ ಅನುತ್ತೀರ್ಣ ಆಪೇರು. ಸೇವೆ ಮಲ್ಪನಂತೂ ಸಹಜವಾದುಂಡು. ಮ್ಯೂಸಿಯಂಡು ನಿಕುಲು ವಾ ರೀತಿ ತೆರಿಪದು ಕೊರ್ಪರ್. 5 ಪ್ರತಿಯೊರಿನ ವಿದ್ಯಾಭ್ಯಾಸದ ಬಗ್ಗೆ ತೆರಿಯುಂಡು. ಎಂಚ ಮಕ್ಕಳು ಸರಿಯಾದ ತೆರಿಪವರು ವಿದ್ಯೋ ಪಂಡು ಮುಖ್ಯೋಪಾಧ್ಯಾಯರು ತೋಪೇರು. ತೆರಿಪಾಜರಂದಿತ್ತಂಡ ಆರೆ ಬತ್ತದ ತೆರಿಪವರು ಸಹಾಯ ಮಲ್ಪೇರು. ಓರಿ ಅತ್ತಂಡ 2 ಜನ ಮಾರ್ಗದರ್ಶಕರಂದಿಪ್ಪೇರು. ಮಕ್ಕಳು ಸರಿಯಾದ ತೆರಿಪದು ಕೊರ್ಪೆರೆ ಪಂದು ತೂಪೇರು. ಏರ ಆಂಡಲ ಓವಿಯ ಪ್ರಶ್ನೆಗೆ ಎನ್ನಗ ತಬ್ಬಿ ಬಾಪು ಸೇರ್ತಾನೆ ಪನ್ಪುನೇನು ಸಹ ತೆರೆಯೋನೇರು. ಸೇವಾ ಕೇಂದ್ರದ ಸೇವೆರ್ದಲ ಪ್ರದರ್ಶನದ ಸೇವೆ ಎಡ್ಡೆ ಅದು ನಡಪುಂಡು. ಪ್ರದರ್ಶನದ ಸೇವೆರ್ದಲ ಮ್ಯೂಸಿಯಂದ ಸೇವೆ ಎಡ್ಡೆ ಅದುಪ್ಪುಂಡು. ಮ್ಯೂಸಿಯಂಡು ಮಸ್ತ್ ಎಡ್ಡೆ ಶೋ ಒಪ್ಪುಂಡು. ಐನು ತೂಯಿನಕುಲು ಒಪ್ಪೋದು ಬೇತಕಲೆಗಳ ತೆರಿಪವೇರು. ಇಂದಂತೂ ಅಂತಿಮ ಮುಟ್ಟಲ ನಡಪುಂಡು. ಈ ಈಶ್ವರ್ಯ ವಿಶ್ವವಿದ್ಯಾಲಯಡು ಮನುಷ್ಯರ್ನ ಪುದರಿಜ್ಜಿ ಇಂದೆತ ಉದ್ಘಾಟನೆ ಏರು ಮಲ್ಪೇರು. ಬಾಬು ತೆರಿಪೇರು ನಿಕುಲು ಗಣ್ಯ ವ್ಯಕ್ತಿಲೆದ್ದು ಮಲ್ಪನಗ ಮಲ್ಲಕಲ್ನ ಪುದರ್ನ ಕೇಂದು ಮಸ್ತ್ ಜನ ಬರ್ಪೇರು. ಒರಿಯನ ಪಿರವಡು ಮಸ್ತ್ ಜನ ಬರ್ಪೇರು. ಐನಿರ್ದವರ ಬಾಬಾ ದೇಹಲಿಡು ಪಣ್ಪೇರು ಮಲ್ಲ ವ್ಯಕ್ತಿಲ್ನ ಅಭಿಪ್ರಾಯ ಮುದ್ರಣ ಮಲ್ಪುಲೆ. ಐನು ಮನುಷ್ಯರು ತೂದು ಮೊಕಲ್ನ ಕೈತಲು ಎತ್ತು ಮಲ್ಲ ವ್ಯಕ್ತಿಲು ಪೋಪೇರು ಪನ್ಪನೇನು ತೆರಿಯೋನಾಡು. ಮಸ್ತ್ ಎಡ್ಡೆ ಅಭಿಪ್ರಾಯನು ಬರಿಪೇರಿಂದಿತ್ತಂಡ ಐನು ಮುದ್ರಣ ಮಲ್ಪನವು ಎಡ್ಡೆವು. ಇದಿಟ್ಟು ವಾ ಜಾದುದ ಪಾತೆರಳ ಇಜ್ಜಿ ಆಯ್ನೆಡ್ದವರ ಬಾಬಾ ಬರೆಯೊಂದು ಪೇರು ಮೊಕಲ್ನ ಅಭಿಪ್ರಾಯನು ಮುದ್ರಣ ಮಲ್ತದು ಮುಲ್ಪಲ ಪಟ್ಟುಡು. ಸುಳ್ಳು ಮಾಯೆ ಸುಳ್ಳು ಶರೀರ ಪನ್ಪುನ ಗಾಯನ ಉಂಡು. ಇಂದೆಟ್ಟು ಮಾತಲ ಬತ್ತದು ಬಿಡ್ಪುಂಡು. ಇಂದು ರಾವಣ ರಾಜ್ಯ ಸುರಿ ರಾಜ್ಯ ಪಂದು ಮಸ್ತ್ ಜನ ಪನ್ಪೇರು. ಸುರುಕಿಂದು ಏರ್ನ ರಾಜ್ಯ ಪನ್ಪುನ ವಿಚಾರ ಆಕ್ಲಿಗೆ ಬರೆಯುಡು. ಎಂಕ್ಲು ಪತಿತೆರನು ಪಾವನ ಮಲ್ಪುಲೆ ಪಂದು ಪನ್ಪೇರಂದಿತ್ತಂಡ ಪತಿತನೋಡು ಮಾತಲ ಬತ್ತು ಬಿಡ್ತುಂಡು. ಹೇ ಪತಿತ ಪಾವನ ಬಲೆ ಪಂಡು ಮಾತೆರ್ಲ ಪನ್ಪೇರಂದನಗ ಅವಶ್ಯ ಅದು ಪತಿತರ ಇರತ್ತೆ. ನಿಕುಲ ಸಹ ಚಿತ್ರನು ಸರಿಯಾದ ಮಲ್ತದರು ಪತಿತ ಪಾವನ ಪರಂಪಿತ ಪರಮಾತ್ಮದುಲ್ಲಿರೋ ಅತ್ತು ಮಾತ ಸುದೆ ಸರೋವರನು ಅಮೃತ ಸರಡು ಒಂಜಿ ಸರೋವರ ಉಂಡು. ನೀರು ಮಾತಲ ಮೈಲಿಗೆ ಅದು ಬಿಡ್ಪುನು. ಐನ ಅಮೃತದ ಸರೋವರ ಪಂದು ತೆರಿವೇರು. ಮಲ್ಲ ರಾಜರು ಅಮೃತ ಪಂದು ತೆರೆದು ಸರೋವರನ್ನು ಸ್ವಚ್ಛ ಮಲ್ಪೇರು. ಪುದರೆ ಆದುಂಡು ಅಮೃತ ಸರ ಗಂಗೆಗಳ ಅಮೃತ ಪಂದು ಪನ್ಪೇರು. ನೀರು ಏತು ಕೊಳಕಾದುಪ್ಪುಂಡು. ಪಾತೆರುಣೆಕೇನೊಚ್ಚಿ ಬ್ರಹ್ಮ ಸುರುಕಿನ ಸುದೆಕ್ ಮೀವೊಂದಿತ್ತೇರು. ನೀರು ಮಸ್ತ್ ಕೊಳಕಾದುಂಡು. ಕುಡ ಮಣ್ಣನು ದೆತೊಂದು ತಿಕ್ಕುದು ಮೀವೊಂದಿತ್ತೇರು. ಬಾಬಾ ಆರ ಅನುಭವಿಯಾದುಲ್ಲಿರತ್ತೆ. ಬಾಬಾ ಪರತ್ನ ಅನುಭವಿ ಶರೀರನ ಆಧಾರವಾದ ದೆತೊಂದೇರು. ಬೇರ್ನಂಚಿನ ಅನುಭವಿ ಬೇತೆ ಏರ್ಲ ಇಜ್ಜಿ ಮಲ್ಲ ವೈಸರಾಯಿ ರಾಜ ಇಂಚಿನಕಲ್ನ ಜೊತೆ ಪಾತೆರುನ ಅನುಭವ ಉಂಡು. ಸುರುಕು ಜೋಲ ಸಜ್ಜೆನು ಮಾರೊಂದಿತ್ತೇರು. ಬಾಲ್ಯುಡು 4 ಆಜೆ ಆನೆ ಸಂಪಾದನೆ ಅಂಡಲ ಖುಷಿಯ ಹೊಂದಿತ್ತೇರು. ಇತ್ತೆಂತು ತುಲೆ ಒಲ್ಪ ಪೋದು ಬಿಡಿಯರು. ಹಳ್ಳಿದ ಬಾಲಕ ಇತ್ತೆ ಎಂಚಿನ ಒಂದುಳ್ಳೇರು. ಬಾಬಾ ತೆರಿಪೇರು ಯಾನು ಸಾಧಾರಣ ಶರೀರಡು ಬರ್ಪೆ ಬೇರು ತಮ್ಮ ಜನ್ಮನು ತೆರಿಯೊಂದಿಜೇರು.
ಬೇರೆ ಎಂಚ 84 ಜನ್ಮವನ್ನು ದೆತ್ತೊಂದು ಕಡೆಗೆ ಹಳ್ಳಿದ ಬಾಲಕ ಇರು ಪನ್ಪನೇನು ಬಾಬಾ ತಿರಿಪೋಯರು. ಚರಿತ್ರೆ ಕೃಷ್ಣನಲ ಇಜ್ಜಿ ಕಂಸನಲ ಇಜ್ಜಿ ಮಡಕೆ ಪುಡಾವುಂಡು ಇಂಚಿನೇನು ಕೃಷ್ಣನ ಬಗ್ಗೆ ಸುಳ್ಳು ಪನ್ಪೇರು. ಬಾಬಾನ ತೂಲೆ ಏತು ಸಹಜವಾದ ತೆರಿಪದು ಕೊರ್ಪೇರು. ಮಧುರಾತಿ ಮಧುರ ಜೋಕುಲೆ ಲಕ್ಕೊಂದು ಕುಳ್ಳೊಂದು ನಿಕಲು ಎಂಚಿನ ಏನನ್ನು ಒರಿಯನ ನೆನಪು ಮಲ್ಪುಲೆ ಏನು ಶ್ರೇಷ್ಠಾತಿ ಶ್ರೇಷ್ಠ ಸರ್ವ ಆತ್ಮದ ಅಪ್ಪ ಆದುಲ್ಲೆ ಎಂಕುಲು ಮಾತೆಲ್ಲ ಸಹೋದರ ಆದುಲ್ಲ ಆರು ಅಪ್ಪ ಆದುಲ್ಲೇರು ಎಂಕುಲು ಮಾತ ಸಹೋದರಿಯರು ಓರಿ ಬಾಬನು ನೆನಪು ಮಲ್ಪ ಪಂದಿತ್ತಂಡ ನಿಕ್ಲೆ ಗೊತ್ತುಂಡು ಮನುಷ್ಯರು ಹೇ ಭಗವಂತ ಹೇ ಈಶ್ವರ ಪಂದಲೆಪ್ಪಿರು ಅಂಡ ಇಂಚಿನೆಲ್ಲ ತೆರಿವಂದಿಜೀರು. ಬಾಬಾ ಇತ್ತೆ ಪರಿಚಯ ಕೊಡ್ತೀರು ನಾಟಕದ ಅನುಸಾರ ಇಂದಕ್ಕೆ ಗೀತಾಯುಗ ಪಂದು ಪನ್ಪೇರು. ದೇಪಂಡ ಬಾಬಾ ಬತ್ತದ ಜ್ಞಾನ ತೆರಿಪೇರು ಇಂದಿರ್ದು ನಿಕ್ಲು ಶ್ರೇಷ್ಠ ಒಂದುಲ್ಲರು ಆತ್ಮ ಶರೀರ ಧಾರಣೆ ಮಲ್ತದು ಪಾತೆರುಂಟು. ಬಾಬಾ ಸಹ ನಿಕ್ಲು ದಿವ್ಯ ಅಲೌಕಿಕ ಕರ್ತವ್ಯ ಮಲ್ಪೊಡಾಪುನೆರ್ದವರ ಶರೀರದ ಆಧಾರದೇತನು ಅರ್ಧಕಲ್ಪ ಮನುಷ್ಯರು ದುಃಖಿಯಾದುಲ್ಲಿರು ಆಯ್ನೆರ್ದವರ ಬಾಬನ ಲೆಪ್ಪೇರು. ಬಾಬಾ ಕಲ್ಪೊಡು ಹೊರ ಮಾತ್ರ ಬರ್ಪೇರು ಆಂಡ ನಿಕುಲು ಪದೇ ಪದೇ ಪಾತ್ರ ಅಭಿನಯ ಮಲ್ಪರು. ಆದಿಸನಾತನ ಧರ್ಮವಾದುಂಡು ಇತ್ತೆ ಐತ ಬುನಾದಿ ಇಜ್ಜನ್ ಲೆಕ್ಕಾದುಂಡು ಕೇವಲ ಐತ ಚಿತ್ರ ಆತೆ ಒರಿದುಂಡು ಆಯ್ನೆರ್ದವರ ಬಾಬಾ ತೀರಿಪೇರು. ನಿಕುಲು ಈ ಲಕ್ಷ್ಮೀನಾರಾಯಣರಾವುಡು ಗುರು ಧ್ಯೇಯ ಅಂತೂ ಎದುರುಡುಂಡು ಇಂದು ಆದಿಸನಾತನ ದೈವಿ ದೇವತಾ ಧರ್ಮವಾದುಂಡು ನನ್ನ ಹಿಂದೂ ಧರ್ಮ ಅಂತೂ ಓಲ ಇಜ್ಜಿ ಹಿಂದೂ ಪನ್ಪುನವು ಹಿಂದೂಸ್ಥಾನದ ಪುದರಾದುಂಡು ಹೆಂಚ ಸನ್ಯಾಸಿಲು ಉಪ್ಪುನಂಚಿನ ಸ್ಥಾನದ ಬ್ರಹ್ಮ ತತ್ವನೇ ಭಗವಂತೆ ಪಂದು ಪನ್ಪೇರು. ಅಂಚನೆ ಮುಲ್ಪ ಉಪ್ಪುನಂಚಿನ ಸ್ಥಾನನು ಧರ್ಮ ಪಂದು ಪಣದು ಬಿಡುಪೇರು. ಆಂಡ ಆದಿಸನಾತನ ಹಿಂದೂ ಧರ್ಮ ಪಂದು ಓಲ ಇಜ್ಜಂಡು ಹಿಂದೂಲು ದೇವತೆಲ್ನ ಎದುರುಡ್ಬೋದು ಅಕ್ಲೆಗೆ ನಮಸ್ಕಾರ ಮಲ್ಪೇರು ಮಹಿಮೆ ಮಲ್ಪೇರು. ಏರು ದೇವತೆ ಆದುಲ್ಲೇರೋ ಅಕುಲೆ ಹಿಂದೂಲಾದು ಬುಡ್ತೇರು. ಧರ್ಮ ಭ್ರಷ್ಟರು ಕರ್ಮ ಭ್ರಷ್ಟ ಆದುಲ್ಲೇರು ನನ್ನ ಒರಿನ ಧರ್ಮಲು ದೃಢವಾದ ಉಂತುದುಂಡು ಈ ದೇವತಾ ಧರ್ಮನೆ ಪ್ರಾಯಲೋಪಾದುಂಡು ನಿಕುಲೆ ಪೂಜ್ಯ ಆದುಲ್ಲರು ನನ್ 5 ಬಕ್ಕ ನಿಕುಲೆ ಪೂಜಾರಿ ಅದು ದೇವತೆಲ್ನ ಪೂಜೆ ಮಲ್ಪರು. ಏತೊಂಚಿ ತೆರಿಪೋಡಾಪುನು ಕೃಷ್ಣನ ಬಗ್ಗೆ ಸಹ ಇಂಚಿನ ಮಾತ ಪನ್ಪೇರು. ಕೃಷ್ಣ ಸ್ವರ್ಗದ ಸುರುತಮ್ಮ ರಾಜಕುಮಾರ ಆದಿತ್ತೆ ಪಂದು 84 ಜನ್ಮಲು ಅಕ್ಲೆರ್ದೇ ಶುರುವಾಪುಂಡು. ಬಾಬಾ ತೆರಿಪೇರು ಯಾನು ಮಸ್ತ್ ಜನ್ಮದ ಅಂತಿಮ ಜನ್ಮಡ್ಲ ಅಂತಿಮೋಡು ಪ್ರವೇಶ ಮಲ್ಪೆ ಐದವರ ಐತ ಲೆಕ್ಕುನ ಅವಶ್ಯವಾದ ತೆರಿಪೋಯತ್ತೆ. ಈ ಲಕ್ಷ್ಮೀನಾರಾಯಣರೇ ಸುರುಸುರುಕು ಬತ್ತೇರು ಏರು ಸುರುಸುರುಕು ಬತ್ತೇರೋ ಅಕುಲೆ ಕೂಡ ಕಡೆಟು ಬರ್ಪೇರು. ಕೇವಲ ಒರಿ ಕೃಷ್ಣ ಮಾತ್ರ ಇಜ್ಜಂಡು ವಿಷ್ಣು ವಂಶಾವಳಿಲೆತ್ತಂಡು ಈ ಪಾತಿರನ್ನು ನಿಕುಲು ಎಡ್ಡೆ ತೆರಿಯೊಂದರು ಐದವರ ನಿಕುಲಿಂದೇನು ಮರಪೆರಬೆಲ್ಲಿ ಈ ಮ್ಯೂಸಿಯಂನು ದೆತ್ತಂದು ಪೇರು ದುಂಬು ಮಸ್ತ್ ಜನ ಬರ್ಪೇರು ಇಂಚ ಮಂದಿರೊಳಗೆ ಬೋದು ತರೆ ಬಗ್ಗವೇರು ನಿಕುಲ್ನ ಕೈತಲ್ಲ ಬರ್ಪೇರು. ಲಕ್ಷ್ಮೀನಾರಾಯಣ ಚಿತ್ರ ಉಂಡು ಪಂಡ ಭಕ್ತಿ ರೈತ ಎದುರುಡು ಕಾಸುನ್ ದೀಪೇರು ನಿಕುಲು ಪನ್ಪರು ಮುಲ್ಪ ತೆರಿಯುನಂಚಿನ ಪಾತೆರೊಂಡು ಕಾಸುನ್ ದೀಪನ ಪಾತೆರೆಜ್ಜಿ ನಿಕುಲಿತ್ತೆ ಶಿವನ ಮಂದಿರಗು ಪಾಯರ್ಡ ಕಾಸುನ್ ದೀಪರ್ದಾನೆ ನಿಕುಲು ತೆರಿಪವನ ಉದ್ದೇಶರದು ಪೋಪರು. ದೇಪಂಡ ಮುಕುಲು ಮಾತೆರ್ನಲ ಚರಿತ್ರೆಯನ್ನು ತೆರಿಯೊಂದರು ಮಂದಿರಲು ಮಸ್ತು ಉಂಡು ಮುಖ್ಯವಾಯಿನವು ಶಿವನ ಮಂದಿರ ಅಲ್ಪ ಬೇತೆಕ್ಲ ಮೂರ್ತಿನ ದ್ಯಾಗ ದೀಪೇರು ಮಾತೆರ್ನಲ ಎದುರುಡು ಕಾಸುಂದಿ ಒಂದು ಪಾಯರ್ಡ ಏತೊಂಚಾಪುಂಡು ಐದವರ ಹಿಂದೇನು ಶಿವನ ಮಂದಿರ ಪಂದು ಪನ್ಪುಣನೆ ಅತು ಶಿವನ ಪರಿವಾರದ ಮಂದಿರ ಪಂದು ಪನ್ಪುಣನೆ. ಶಿವಬಾಬಾ ಈ ಪರಿವಾರವನ್ನು ಸ್ಥಾಪನೆ ಮಲ್ಪೇರು ಸತ್ಯವಾಯಿನ ಪರಿವಾರ ನಿಕುಲು ಬ್ರಾಹ್ಮಣರನ್ನಾದುಂಡು. ಶಿವಬಾಬನ ಪರಿವಾರ ಸಾಲಿಗ್ರಾಮ ಆದುಂಡು 5 ಬಕ್ಕ ಎಂಕುಲು ಸಹೋದರ ಸಹೋದರಿಯರನ ಪರಿವಾರದ ಕುಲಾದುಪ್ಪ ನಿಕುಲು ಸತ್ಯಯುಗೊಟ್ಟು ಬನ್ನಗ ಪರಿವಾರ ಮಲ್ಲ ಆದುಪ್ಪುಂಡು ಅಲ್ಪಲ ಮದುಮೆ ಅನಗ ಪರಿವಾರ ನಲ್ಲ ವೃದ್ಧಿ ಆಪುಂಡು ಇಲ್ಲು ಪಂಡ ಶಾಂತಿಧಾಮಡುಪ್ಪುನಗ ಬಾಬಾ ಬಕ್ಕ ಎಂಕುಲು ಸಹೋದರಾದುಲ್ಲ 5 ಬಕ್ಕ ಮುಲ್ಪ ಪ್ರಜಾಪಿತ ಬ್ರಹ್ಮನ ಸಂತಾನೆರು ಸಹೋದರ ಸಹೋದರಿಯಾದುಪ್ಪ ಮುಲ್ಪ ನನ್ನ ಓಲ ಸಂಬಂಧ ಇಜ್ಜಿ ರಾವಣನ ರಾಜ್ಯಡು ಮಸ್ತ್ ವೃದ್ಧಿ ಆಪುಂಡು. ಬಾಬಾ ಮಾತ ರಹಸ್ಯಂ ತೆರಿಪವೆರು ಕುಡ ಪನ್ಪೇರು ಮಧುರಾತಿ ಮಧುರ ಜೋಕುಲೆ ಬಾಬನ ನೆನಪು ಮಾಲ್ತಾಡ ಜನ್ಮ ಜನ್ಮಾಂತರದ ಪಾಪದ ಪುದ್ಧಿ ಜಪ್ಪುಂಡು ವಿದ್ಯೆರ್ದು ಪಾಪ ನಾಶ ಆದು ಪುಜಿ ಬಾಬನ ನೆನಪೆ ಮುಖ್ಯವಾದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪೂರ್ಣ ಅಂಕೊರ್ದು ಉತ್ತೀರ್ಣಯರ ತಮ್ಮ ಬುದ್ಧಿನ ಸತೋ ಪ್ರಧಾನ ಪಾರಸವಾದ ಮಲ್ತನೋಡು ಮಂದ ಬುದ್ಧಿರ್ದು ಸೂಕ್ಷ್ಮ ಬುದ್ಧಿಯಾದುವಿರ್ ನಾಟಕದ ವಿಚಿತ್ರ ರಹಸ್ಯ ತೆರೆಯೋ ನೋಡು. ರಡ್ ಇತ್ತೆ ಬಾಬನ ಸಮಾನ ದಿವ್ಯ ಬಕ್ಕ ಅಲೌಕಿಕ ಕರ್ಮ ಮಲ್ಪೊಡಾಪುಂಡು ಡಬಲ್ ಅಹಿಂಸಕಾದ ಯೋಗ ಬಲರ್ದು ತಮ್ಮ ವಿಕರ್ಮನು ವಿನಾಶ ಮಲ್ತನೋಡಾಪುಂಡು. ವರದಾನ ಕರ್ಮ ಬೊಕ್ಕ ಸೇವೆದ ಬ್ಯಾಲೆನ್ಸ್ ಮುಖಾಂತರ ಬ್ಲೆಸ್ಸಿಂಗ್ ಪಂಡ ಆಶೀರ್ವಾದ ಅನುಭವ ಮಲ್ಪುನಂಚಿನ ಕರ್ಮಯೋಗಿ ಭವ.
ಕರ್ಮಯೋಗಿ ಪಂಡ ಪ್ರತಿ ಕರ್ಮ ಯೋಗಯುಕ್ತ ಆದುಕೊಂಡು ಕರ್ಮಯೋಗಿ ಆತ್ಮ ಸದಾ ಕರ್ಮ ಬೊಕ್ಕ ಯೋಗದ ಜೊತೆ ಪಂಡ ಬ್ಯಾಲೆನ್ಸ್ ದೀಪನಂಚಿನ ಕ್ಲಾದು ಪೇರು ಕರ್ಮ ಬೊಕ್ಕ ಯೋಗದ ಬ್ಯಾಲೆನ್ಸ್ ಉಪ್ಪುನಿರ್ದವರ ಪ್ರತಿ ಕರ್ಮೋಡು ಬಾಬನ ಮುಖಾಂತರ ಬ್ಲೆಸ್ಸಿಂಗ್ ಪಂಡ ಆಶೀರ್ವಾದ ತಿಕ್ಕೊಂದುಪ್ಪುಂಡು ಅಂಡ ಏರ್ನನೆ ಸಂಬಂಧ ಸಂಪರ್ಕಡು ಬನ್ನಗ ಆಕ್ಲಿರ್ದಲ ಆಶೀರ್ವಾದ ತಿಕ್ಕುಂಡು ಇರಾಂಡಲ ಎಡ್ಡೆ ಕರ್ಮ ಮಲ್ತೆರಡ ಮಸ್ತ್ ಎಡ್ಡೆ ಆದುಂಡು ಪಂದು ಆಕಲ್ನ ಪ್ರತಿ ಹೃದಯರ್ದಲ ಆಶೀರ್ವಾದಲು ಪಿದೆ ಬರ್ಪುಂಡು ಮಸ್ತ್ ಎಡ್ಡೆ ಆದುಂಡು ಪಂದು ಒತ್ತೊನ್ನನೆ ಆಶೀರ್ವಾದವಾದುಂಡು ಸ್ಲೋಗನ್ ಒಂಜಿ ಸೆಕೆಂಡ್ ಸಂಕಲ್ಪನು ಉಂತವನಂಚಿನ ಅಭ್ಯಾಸ ಕರ್ಮಾತೀತ ಸ್ಥಿತಿನ ಕೈತಲ್ ಕನಪುಂಡು ಅಚ್ಚ ಓಂ ಶಾಂತಿ.